Hey guys, welcome back for a new members. Hello. Hi, Pan. Hi. Hi, Pan. Hey guys, welcome back to a new vlog. So yes, I'm check out on the room or the by the best thing some for it. Check out on the room. Yeah, I'm for a correct today. In the bag. Biscuit khali watch Canada mobile for ನಮ್ಮ ಚೆಕ್ಔಟ್ ಆಯ ನಾನಿತ್ತು ಏರ್ಪೋರ್ಟ್ಗೆ ಹೋಪಿನ ಪಕ್ಕ ವನಸ್ ಹೋಪಿನ ಗೊತ್ತಜ್ಜಿ ಬಸ್ ಉಂಡು ಬಸ್ಸಿಗೆ ಹೋಪಿನ ವೀಡಿಯೋ ಮಾಡ್ಕೋಜಿ ನಾರ್ಮಲ್ ಹೋಪಿನ ಸುತ್ತು ಕಾಯ್ತು ನಾನು ದಾದಾಪಣ ಅಂತ ಮಸ್ತ್ ಬತ್ತಾ ವನಸ್ಗಿಂತ ಒಂದತ್ತು ಪೆಪ್ಪರ್ ಚಿಕನ್ ಪೆಪ್ಪರ್ ಚಿಕನ್ ಉಂಡು ಆಪ್ಷನ್ ಇತ್ತು ಪೆಪ್ಪರ್ ಚಿಕನ್ ಬೇಕಾದ ನಂಬರ್ ಇತ್ತಂಡು ಹೆಂಗೆ ನನಗೆ ಅದೊಂದು ವೆಜ್ ಸರ್ಮನಿ ಹಾಂ ಸೊ ನನ್ನ ಪಕ್ಕ ಸಿಕ್ಕ ನಮ್ಮ ಪೋಂದು ಮುಲ್ ತೊಡ್ದು So guys, ನಮಗೆ ದಾದ ಪಂಡ ಸೆಕೆಂಡ್ ಸೊ ರಡರ್ಸ್ ಎಲ್ಲ ಚೆಕ್ ಇನ್ ಆ್ಯಂಡ್ ಸೊ ಫುರಸ್ ದಾದಾಲ್ ಪೆಲ್ಲ ನಮ್ಮ ಹಣೆ ಬರ ಸೊ ಮಲ್ಲೆಚ್ಚಿ ಒಂದೊಂದು ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಬಕ್ಕು ನಾನು ಪಂಡ್ರೆ ಎತ್ತನು ಮಸ್ತ್ ಎಡ್ಡೆ ಟ್ರೀಟ್ಮೆಂಟ್ ಹೋಟೆಲ್ ಮಸ್ತ್ ಪಂಡ ಮಸ್ತ್ ಸೂಪಬ್ಬು ನಮ್ಮ ಕುಡ್ಲದಾಗ ಕುಳಿತೀನಿ ಆಲ್ಮೋಸ್ಟ್ ಬರೋ ಸ್ಟಾಫ್ ಪ್ರತಿಯೊಲ್ಲ ಸೊ ಥ್ಯಾಂಕ್ ಯು ಸೋ ಮಚ್ ಅವು ಗ್ರ್ಯಾಂಡ್ ಫಾರ್ಚೂನ್ ಬಂದು ಸಕ್ಕದಿತ್ತು ಫೋನಾಗ ಬರೀ ಪೋಂದಿತ್ತೆ ಕೋಡೆ ಇತ್ತೆ ಬರ್ನ ಮಸ್ತ್ ಅಂತ ಕೊಡ್ತಾರೆ ಮಸ್ತ್ ಬಣ್ಣ ಮಸ್ತ್ ಕುಡ್ಲ ಫ್ಯಾಮಿಲಿ ಒಂಜಿ ಖುಷಿ ಸೊ ಪೊಯ್ ಸೇಮ್ ಪ್ರಾಸೆಸ್ ಬೋರ್ಡಿಂಗ್ ಪಾಸ್ ಮಾಡ್ತಾ ಸೇಮ್ ಪ್ರಾಸೆಸ್ ಉದಯ ನಾನು ತೊಜೆ ಪಾರೆ ಪೋಪು ಜಾತ್ ಸೊ ನಾ ಪೋಯ್ ಇನ್ನು ಫ್ಲೈಟ್ ತಿಕ್ಕುಡ ಇಜ್ಜೆ ಬಂತು ನೀವು ತಮಿಳು ಆಲ್ರೆಡಿ ಗೊತ್ತಿದ್ದು ದಾದ ನಮಗೆ ಗೊತ್ತು ಜಾತಿ ಪೂರ ನ್ಯೂ ಮೆಂಬರ್ಸ್ ವೇಟ್ ಮಾಡ್ತಂದು ಚೆಕ್ ಇನ್ನಕ್ಕೆ ಸೊ 11:30 ಫ್ಲೈಟ್ ಇನ್ನು ಸೊ ಸಿಕ್ಕ ಫ್ಲೈಟ್ ಫ್ಲೈಟ್ ಫುಲ್ ಫಸ್ಟ್ ಖುಷಿ ಅಂದ್ಬಿಟ್ಟು ಇಂಡಿಯಾ ಬಂದಿರ್ತೀವಿ ಗಾಯ್ಸ್ ಇಂಡಿಯಾಗೆ ಫ್ಲೈಟ್ ತಿಕ್ಕಿಡು ಮಸ್ತ್ ಹೆಂಗೆ ದಾದಂತ ನನ್ನ ಕ್ಯಾಬಿನ್ ಬ್ಯಾಗ್ ಏನು ಫೈನ್ ಸಿಕ್ಕಣೆ ಸೊ ಏನೊಂದು ಪೂರ ಎಕ್ಸ್ಪ್ಲೈನ್ ಮಲ್ಪ ನೆಕ್ಸ್ಟ್ ಬ್ಲಾಗಡ್ ಅಂದಿರ್ತೀವಿ ಸೊ ಉದಯ ನಾನು ಕಂಟಿನ್ಯೂ ಮಾಡ್ತೀವಿ ಇಲ್ಲ ಹೋಗ್ಬಿಟ್ಟ ತೂಕ ದಾದಪ್ಪನಂದು ನಮ್ಮ ಫ್ಲೈಟ್ ಒಂದು 11:50 ಫ್ಲೈಟ್ ಸೊ ನನ್ನತ್ತೆ ಪೋಡಾತೆ ಅಲ್ಪೊಂಜ ರೆಡಿ ಹೋಗೋದು ಸೊ ಇದು ಮಸ್ತ್ ಖುಷಿ ಒಂದುಂಟು ಪೋಂದುಲ್ಲೆ ಬಂದು ಫೈನಲಿ ಬರೋಂದುಂಟು ಹಾಕೋದು ಒಂದಲ್ಲ ಎಲ್ಲ ಲಗೇಜ್ ಬರ್ತೇನೆ ನಮ್ಮಪ್ಪ ಸೊ ಸೇಫ್ ಉಂಟು ದೇವದೈಟ್ Mangalore ಹಬ್ಬ ಫೈನಲಿ ಮ್ಯಾಂಗ್ಳೂರ್ ಮುಟ್ಟಿಯ ಸೊ ನಿನ್ನ ಇಲ್ಲ ಬಸ್ ಸಿಕ್ಕ ಆಜು ಗಂಟೆ ಅಂಡ ನಮ್ಮ ಕುಟ್ಲ ಮುಟ್ಟಿಯ ಫ್ಲೈಟ್ ಮಾತ್ರ ಬೇಗ ಬೇಕಂತಾರೆ ಬಸ್ ಸಿಕ್ಕ ತಪ್ಪಿದೆ ಉಳ್ಳ ನನ್ನ ಟ್ಯಾಕ್ಸಿ ದಾದ ನಮ್ಮ ಟ್ಯಾಕ್ಸಿ ಎಕ್ಸ್ಚೇಂಜಸ್ ಸೊ ತೂಕ ಇಲ್ಲ ಪೋಸ್ಟ್ ಸಿಕ್ಕ ಏನು ಐ ಥಿಂಕ್ ಒಂದು ಬ್ಲಾಕ್ ಮೇಲೆ ಹೆಣ್ಣು ಮಾಡ್ಬೇನ ಅಂತ ತೂಕ ದಾದ ಬಂದು like painters so ನಮ್ಮ ಪೇಂಟ್ ಅವನುಂಟು ಪ್ರೊಫೆಷನಲ್ಸ್
ಪ್ಯಾಂಟ್ ಹೌಸ್ ಹಾಂ ಅಂದು ಸೂಪರ್ ಇಜಿ ತುಷಾರ್ ಒಂಜಿ ಕೆಲಸ ಅಲ್ಪ ಈ ಫಿನಿಶಿಂಗ್ ಮಾಲ್ ಪ್ಲಸ್ ಎಡ್ಜಸ್ ಒಂದೇ ಬ್ರಷ್ ಅಂತೆ ಆರಾದ ಮಟ್ಟ ಮಲ್ಪಂಗ ಸೊ ಈ ಪೈಂಟಿಂಗ್ ಅಕ್ಕ ಗಮಟೆ ಪುಂಡ ಬ್ಲ್ಯಾಕ್ದ ಆಮಡಕ್ಕೆ ಅದು ಬೋರ್ಡ್ ಇದು ನಾಪಚ್ ಐಟಲ್ ಲೈಟ್ ಇಂಚ ಹೈಲೈಟ್ಸ್ ಮಿಸ್ಟರ್ ಪೇಂಟರ್ ತುಷಾರ್ ಇದ್ದಾರೆ ಇಲ್ಲಿ ಹಾಗೆ ಎಲೆಕ್ಟ್ರಾನಿಕ್ಸ್ ನಿತಿನ ಜ್ಯೂಸ್ ಚಿ ಏ ಹಾಂ ಛೇ ಲಗತ್ತಿತ್ತು ಬಾಬು ಅವು ಏರು ಓಯ್ ಅರ್ಜುನ್ ಹಲೋ ಹಾಯ್ ಒಂದು ಬಾಲ್ ಪುನ್ ತಲೆ ಎಂಚಿನ ತಲೆ ಪೇಂಟಿಂಗ್ ತಲೆ ಅಮ್ಮ ಬ್ಲ್ಯಾಕ್ ಒಂದಿಜ್ಜ ಅದೇ ದಂಡ ನಡಿ ತಿಕ್ಕಲೆ ಇಜ್ಜ ಕನೆಕ್ಷನ್ ಇಜ್ಜ ಅದವಳು ಅಮ್ಮ ನೀರ್ ಪಾಡ್ನಿ ಯೋಯೋ ಸೊ ನಮ್ಮಿತ್ತ ಗುಜರಿ ಹೌಸ್ ನಿತ್ತೆ ಅಂತ ಸರಿ ಮಾಡ್ಕೊಡು ಅಣ್ಣ ಗುಜರಾತ್ ಮೈ ಫೇವ್ರೆಟ್ ಹೌಸ್ ಸ್ಟಿಲ್ ಮತ್ತೆ ಪಕ್ಕ ಪಕ್ಕ ಒಂದೊಂದು ಫಿನಿಶ್ ಮಾಡೋದು ಐಟ್ಲ ಒಂಜಿ ಲೈಟ್ ಹೋದಿಪ್ಪಡು ಎನ್ನ ಅಂದಾಜಿ ಇಜ್ಜ ಬೇತ ಎಷ್ಟ ನಮ್ಮಡಿ ಇಜ್ಜ ಕಬಟ್ ಹಿಡಿತ್ತಂತ ಇರ್ತೆ ತುಲೆ ಬ್ಯಾಗ್ ಹೋಲ್ಸ್ ಆಯ್ತಾ ಗೊತ್ತಿದ್ದೆ ಕಬಟ್ ತುಲೆ ఉందండి ఉందకి నన్ను తిక్కవాడు కనెక్షన్ ఓ బందే ಪ್ರದ್ಯುನ್ನ ಬಾಬುಗೆ ನೀವು ವಾಟ್ ಆರ್ ಡೂಯಿಂಗ್ ಯಾರ್ ದೂರ ದೂರ ಬಾಬು ಬಾಬು ಇದೇ ಬೋರಿಜ್ಜಿ ಬಲೆ ಅಂಚ್ ಬೈ ಬಾಬು ಮುಲ್ ಪೇಂಟ್ ಬರೋಣ ಬಚ್ಚಿ ಅಂಚ್ ಬೈ ಚಿನ್ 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 ಅಂಚ್ ಬೈ ಅವನ ಆ ಬಾಬು ಅಂಚ್ ಕೂಡದ ಅಂಚ್ ಬೈ ಬಲೆ ಬಲೆ ಬೈ ನಾ ಗಿಡ ಬೈ ಬಲೆ ಬಾಬು ಯಾರ ಬಲೆ ಬಲೆ ಪೇಂಟಿಂಗ್ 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 ಸೊ ನಮ್ಮ ಒಂದು ಚೇಂಜ್ ಮಾಡ್ತಾ ಕಲರ್ kind of full coloring overall and here we started lights and ಎದುರು ಪೂರ ಫುಲ್ ಒಂದು ಪೂರ ಮಲ್ಪೆರುಂಡು ತುಳಸಿಕಟ್ಟೆ ಆ್ಯಂಡ್ ಇಲ್ಲಂತ ಆಯ್ತು ಪೂರ ಗುಜಿರುಂಡು ಫುಲ್ ಒಂದೊಂದು ಪೇಂಟ್ ಮಾಡ್ಬಿಡು ಕರೆಕ್ಟ್ ಸೆಟ್ ಮಲ್ಪುಗ ಫಾರ್ ಸಮ್ ಸ್ಪೆಷಲ್ ವೇ ಫಂಕ್ಷನ್ ಲಾ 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 ನೀರು ಗುಜರಿ ಪಾಳ್ಯ ತುಷಾರ್ ಹೇರ್ ಹಿಂಗಾಕ ಹೇರ್ ಸುಷ್ಮಿ ಹೇರ್ ಓ ಹೀರ್ ಹಾಕೊಂದಿಲ್ಲ ರೀ ಓ ಮೈ ಗಾಡ್